ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನ್ ಏನಿದಾದ ಗೊತ್ತುಂಡೆ ಇನಿ ಕೋಡೆ ಬೈಯಾಗ ಕೋರಿಗನದೇರ ಆಯ್ತು ಒಂಜಿ ಒಂತೆ ಕಬಾಬ್ ಮಲ್ತದೆ ಬೊಕ್ಕ ಇನಿ ಒಂತೆ ಸುಕ್ಕ ಮಲ್ಪುಗ ಅಂದು ಬಿದಾರ್ದೆ ಸಾಮಾನು ಪೂರ ಜತ್ತದು ಕಡೆರೆ ಪಾರ್ದೆ ಬೊಕ್ಕ ಸುಕ್ಕ ಮಲ್ಪುಗ ಬೊಕ್ಕ ಒಂಚೂರು ಪಾಯಸ ಮಲ್ಪೊಡುಂದುಲ್ಲೆ ತೂಕ ಡ್ರೈ ಮಲ್ಪುವೆ. ಓಕೆ, ಸೇಮದ ಪಾಯಸ ಹಿಂಗೆ ಭಾರಿ ಇಷ್ಟ. ಎನ್ನ ಕಂಡ ನನಗೆ ಕಷ್ಟ, ಹೆಂಗೆ ಇಷ್ಟ. ಇനി ಚಾಕ್ ಬಜೀಲ್ ಮಲ್ತೊಂದುಲ್ಲೆ ಕೋಡದೊಂದು 4 ಉಂಡಿಂದು ಏರ್ ತಿಂದ್ರೆ ಗೊತ್ತು ಅಂಚ ಬಜೀಲ್ ಚೂರು ಮಲ್ಕೊಂಡು ಬಜಿ ರೆಡಿ ಆಂಡ್ ಕಿಸೆಟ್ ದಿಲೆ ಐಟ್ ಹತ್ತಿಯ ಬ್ಯಾಗ್ದ ಕಿಸೆಟ್ ಬ್ಯಾಗ್ದ ಕಿಸೆಟ್ ದಿಲೆ ಉಂಡು ಬ್ಯಾಗ್ದ ಕಿಸೆಟ್ ಸೈಡ್ ಚಿಚ್ಚಿ ಬಣ್ಣ ಒಚ್ಚಿಲೆ ಬಾಯ್ ಬಾಯ್ ಮಲ್ಪಲೆ ಅಮ್ಮಗೆ ಬಬಲು ತೂಪಿನ ಜಿಯಬೆ ಮಗೆ ಶಾಲೆಗೆ ಪೋಯಿ ಶಾಲೆ ಪೋಯಿ ಕೊಂಚೂರು ಏನು ಫ್ರೀ ಆಪುನಿ ಅಂಚ ಮಸಾಲೆ ಪೂರ ಕಡೆಯದು ದೀಯೆ ತುಳೆ ಮಸಾಲೆ ಮತ್ತು ರೆಡಿ ಉಂಡು ಒಂದು ತಾರಾಯಿ ದಕ್ಕ ನಾನು ಒಂದು ಅರೆಪು ನಾನು ದಕ್ಕ ಕೋರಿನ ಲುಂಬುದು ಒಗ್ಗರಣೆ ಪಾರ್ದು ಕಜಿ ಮಲ್ಪೋಡು ಸುಕ್ಕ ಪರಿದೆತ್ತು ಪಿದೆ ಇದೀತೆ ಕೋರಿನು ನಾನು ಲುಂಬುದು ಕ್ಲೀನ್ ಮಲ್ಪೋಡು ಅತ್ತಿ ತಿಬಾರ್ ಜಾತ್ರೆ ಅದು ಒಂದು ಏತು ದಿನ ಆಡಿ ಒಂಜಿ ಮುಟ್ಟ ಒಂಜಿ 2 ತಿಂಗಳು ಕರಿಂಡ 2 ಎಂಚಿನ ಡಿಸೆಂಬರ್ಡ ತಾತೀನಿ ಜಾತ್ರೆ ಇದೊಂಜಿ ಪ್ಯಾಕೆಟ್ ಯಾನು ತಿಬಾರ್ ಜಾತ್ರೆದ ಹೊಲ್ದೆ ತೊಂದಿನಿ ಒಂದು ಸ್ಯಾಮೆ ನೆನಪೇಜಿ ಕಂತು ದೀತಿನ ಯಾನು ಕೋಡೆ ತುಯಿನಿ ಭಾರಿ ಶೋಕುಂಡು ಸಪೂರಂಡು ಸ್ಯಾಮೆ ನೆತ್ತ ಪಾಯಸ ಮಲ್ಪುಗ ಬೊಕ್ಕ ಒಂತೆ ಏನ ಕಂಡನಿಗೆ ಇಷ್ಟ ಸಾಗು ಪಾಯಸಗು ಕರೆಂಟ್ ಫ್ರೈ ಮಲ್ಪುಗ ಒಂಚೂರು ಫ್ರೈ ಆಗೋದು ದ್ರಾಕ್ಷಿಲ ಪಾಡೊಂದುಲ್ಲೆ ಎಡ್ಡೆ ಫ್ರೈ ಆಂಡ್ ಬೇಯ್ಪಾದಿತ್ತಿನ ಸಾಗ್ಲ ರೆಡಿ ಉಂಡು ನನ್ನ ಪೇರ್ ಬೆಚ್ಚಾಂಡ ಈ ಸಾಗ್ನೈಕ್ ಪಾಡು ಯಾನು ಪಾಯಸಗು ಒಂಜಿ ಚೂರು ಸಫ್ರಾನ್ ಅಂಪಾಟ ಕೇಸರಿ ಪಾಡೊಂದುಲ್ಲೆ ಒಂಜಿ ಈತು ಪಾಡುವೆ ಕೇಸರಿ ಅವು ಕೇಸರಿ ಇಟ್ಟೆ ಬೇಯ್ಯಾಡು ಪಾಯಸ ಎಲ್ಲ ರೆಡಿ ಆಂಡು ಅಂದೆ ಸೇಮದ ಪಾಯಸ ರೆಡಿ ಆಂಡು ಒಂಜಿ ಚೂರು ಮಲ್ಪರೆ ಹೋದ್ದು ಒಂಜಿ 50 ಜನಕ್ಕೆ ಬಲ್ಲಸೋಲಿ ಆತಾಂಡು ಕೋರಿಲ ಬೇಯ್ಯರೆ ದೀತೆ ಕರೆಂಟ್ ಇಜ್ಜಿಯೇ ಕರೆಂಟ್ ಪೂಂಡು ಬಾರಿ ಬಂಗಾಂಡು ಕೋರಿ ಪುಲಿ ಮಿಂಚಿಡು ದೀತೆ ನನ್ನತ್ತ ಒಂದು ತಾರಾಯಿ ಪಾಡೋಡು ಕೋರಿ ಸುಕ್ಕ ರೆಡಿ ಆಂಡು ಕೋರಿ ಸುಕ್ಕ ರೆಡಿ ಆಂಡು ಕರೆಂಟ್ ಇಜ್ಜಿಯೇ ಕರೆಂಟ್ ಪೂಂಡು ಬೇಗ ಕಡೆದೀನೆ ಇಟ್ಟು ಬಚಾವು ಇತ್ತ ಮುರಣಿಡ್ದು ಬೊಕ್ಕ ಕುಟ ದೆಪ್ಪರೆ ಶುರು ಮಲ್ದೇರು ಒಂದು ಕರೆಂಟ್ ದೆಪ್ಪರೆ ಶುರು ಮಲ್ದೇರು ಅಟಿಲ್ದ ಪೂರ ಆಂಡು ಬಾಜನ ರಾಶಿ ಕುಡ ಕೊಂಚ ಮಲ್ಪರೆ ಬಂಡ ಬಾಜನ ರಾಶಿ ಒಂದು ಕುಡ ಇತ್ತ ಒಂಜಿ ರಾಸಿಂಡು ಟಕ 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 ಬಾಜನ ದೆಕ್ಕದು ಒಕ್ಕ ಕುಂಟು ಪೂರ ಅರ್ಧರಂಡು ನಂಗೆ ಅಜವೇ ಅರ್ಧದುಜಿ ಕಾಂಡಿ ಹಿಡ್ದಿಂಚಿ ಇಂದೇ ಈತು ಬಾಜನ ದೆಕ್ಕದು ಬಾಡ್ದೆ ಆ ಕಡೆ ಇಂದೆ ಅವಲಂತೆ ದೆಕ್ಕದು ಬಾರ್ದಿನ ಉಂಡು ಮೂಲಂತೆ ದೆಕ್ಕದು ಬಾರ್ದಿನ ಉಂಡು ನನ್ನತ್ತೆ ಮೂಲೊಂಡು ಉಲ ಹಿಡ್ಕುಟ ಉಂಡು ಪಕ್ಕ ಪಕ್ಕ ದೆಕ್ಕದು ಬರ್ಪೇನು ಮೀದು ಪೂರ ಆಂಡು ಮಾತ ಬೇಲೆ ಆಂಡು ಕುಂಟು ಒಂಜಿ ಅರ್ಧ ದಿನ ಆಜಿರ ಒಪ್ಪಿನ ಮಗನ ಬ್ಯಾಗಿನ ಪೂರ ಅರ್ಧ ಬಾಡಿಯೇ ಒಂಜಿ ಸುಮಾರು ಒಂಜಿ 2 ತಿಂಗಳು ಆಂಡು ಅರ್ಧ ಅಂದೆ ಅಂಚ ಅರ್ಧ ಭಾರಿ ದೊಮ್ಮುಂಡು ನುಂಗೆರೆ ಪಾಡ್ಕಬೋದು ನನ್ನ ಹಸ್ಬೆಂಡಿನ ಪ್ಯಾಂಟ್ ಆಲ್ರೆಡಿ ನುಂಗೆರೆ ಪಾಡ್ ಉಲ್ಟ
ಬ್ಯಾಗ್ ಓಕೆ. ಅರ್ಧ ಗಂಟೆ ನುಂಗುಡು ಮಾತ್ರ, ಒಂಜಿ ಗಂಟೆ ನುಂಗುಡು, ಫುಲ್ಲು ನುಂಗುಡು, ಸೋಪು ಕುರ್ಕುರು ಅದು ಕುಂಟು. ಆಚೆ ಕರೆಂಟ್ ಇಜ್ಜಿ ಭಾರಿ ಬೇಜಾರು. ಒಂಜಿ ಟಿ ವಿ ತೂಕ ಬಂಡ ಕರೆಂಟ್ ಇತ್ತ ಕೂಡ ಶುರು ಮಲ್ದಿರು ದೆಪ್ಪರೆ. ಪೋಯಿನ ಬುಧವಾರ ಪೋತುಂಡು, ಈ ಬುಧವಾರ ಪೋಂಡು ದಾದ ಗೊತ್ತುಚ್ಚಿ. ಇನಕಲ್ನ ಬಟ್ಟಲು ಪೂರ ತೆಗೆದು ಬಾರ್ದೆ, ಒಂದು ಪಿಂಕಿನಕಲ್ನ ಬಟ್ಟಲು, ಒಂದು ಪೇರು ಬರ್ಪಿನ ಆ ಕಲ್ನೆಲ್ಲ ತೆಗೆದು ದೀತೆ. ದಿನೋಲ ತೆಕ್ಕುವೆ ನಾನು. ಒಂಜಿ ಚೂರು ಪಸೆ ಎತ್ತಂಡಾಕುಲು ತಿನ್ಪುಜೇರು ನೆಟ್ಟು ನೊಪ್ಪು ಭಾರಿ ಸಾಧಾರಣ ಇಜ್ಜೇರಲ್ಲ ಅವ್ರು ಕುಲೊಂದಿನ ಕಾಪು ನಿತ್ತೆ ವನಸು ಪಾಡುವಲ್ಲ ಅಪ್ಪ ಅಂದು ಆತ ಪಿಂಕಿ ಒಂದು ಅಪ್ಪೆ ಜೋಕುಲ್ನ ಯಾನೇ ಬನ್ಪಿನಿ ಮಗಲ್ಲ ಬತ್ತಲ್ಲ ಮೆಲ್ಲ ಬಟ್ಟಲು ಕಣರೆ ಗೊತ್ತುಜ್ಜಿ ರೆಡಿಯ ಪೇರು ಆತ ಬಿಲ್ಲಿ ಒಂದು ಬಿಲ್ಲಿ ಮಗಲು ಸುರುತ ಮಗಲು ಆತ ಬಿಲ್ಲಿ ಬಟ್ಟಲು ಕಣರೆ ಗೊತ್ತುಜ್ಜಲ್ಲ ರೆಡಿ ಆತೀನಿ ತವ ಪಾಜನ ದೀತಿನ ರಾಸಿ ಮೂಲ್ಕಂತ ದೀತೇನು ತುಲೆ ಮಾತ ಪಂತ ಕೊನೋದು ದೀಯಲ್ಲ ಇಲ್ಲಿ ಅಪ್ರ ಆತ ಮುಲ್ತುರ್ದು ಉಲಾಯ ಕೊನಾರೆ ಕರೆಂಟ್ ಇಜ್ಜತೆ ನಮ್ಮ ಬಿದಾಯ್ಬೋದು ಒಣಸ್ ಮಲ್ಪುಗ ಉಲಾಯ ದಾದ ತೋಜುಜಿ ಅಂಚ ಪಾಯಸ ಮಲ್ತಿನ ಪಾಯಸ ಉಂತುಲೆ ಬತ್ತೆ ಒನಸ್ ಉಂತುಲೆ ಬತ್ತೆ ನಮ್ಮ ಉಣುಕ ಗಂಟೆ ಒಂದು ಬತ್ತಂಡೆ ಪಾಯಸ ಸೆಮೆದ ಅಕ್ಕ ಕೋರಿ ಸಿಕ್ಕ ಉಣ್ಕ ಎಂಚ ಆತನಂದೇ ಅಂತ ತುಜಿ ಗಜ್ಜಿಪು ಮೊಸರು ಮಲ್ದು ಕರೆಂಟ್ ಇಜ್ಜ ಅಂದೆ ಬಾರಿ ಬಂಗಾತ ಚೂರು ಖಾರ ಆತನು ಉದ್ದೆ ಮುಂಚಿ ಬಾರ್ದೆ ಎಡ್ಡ ಮುಂಚಿ ಚೂರು ಖಾರ ಜಾಸ್ತಿ ಆತನು ಅಪ್ಪ ಕೆಂಕಲೆಗೆ ಹುಷಾರಿಜ್ಜದೆ ಶೀತ ಅದು ಬಾಯಿಪುರ ಅಂತ ಆರಾತನ ಅದು ಅಂಚ ಒಂಚೂರು ಖಾರ ಅನ್ನಲ್ಲ ಮಸ್ತ್ ಖಾರ ಇಲ್ಲ ಕಾಪ ಬಾಯಿಪುರ ಮುಂದಾತನು ಅಂಚ ಅವು ಪಾಯಸ ಬೆಚ್ಚಾಡು ತಿಂಡ್ರೆ ಆಯ್ತು ಹೆಂಗೆ ಅಪ್ಪ ಖಾರ ತಂಗಿ ಚೂರು ಕಜಿಪ್ಪು ಅಂಚೆ ಏನಿತ್ತೆ ಪಾಯಸ ಇಂಚ ಮೈತದು ತಿನ್ನೊಂದುಲ್ಲೆ ಎನ್ನ ವೀಡಿಯೋ ನಿಕ್ಲೆಗ್ ಲೈಕ್ ಆದಿತ್ತಂಡ ದಯಮಲ್ತು ಮಾತೆಲ್ಲ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಒಕ್ಕ ಏರು ಪೂರ ಹೊಸಾತ್ ಜನಕ್ಕಳು ಮಾತ ಎನ್ನ ವೀಡಿಯೋಸ್ ತೂವೊಂದುಲ್ಲಾರ ಮಾತೆಲ್ಲ ಬೇಗ ಸಬ್ಸ್ಕ್ರೈಬರ್ ಆಲೆ ನೆಡ್ದು ಬೊಕ್ಕ ಮಲ್ಪುನ ವೀಡಿಯೋಸ್ ನೆಡ್ದು ಮಲ್ದಿನ ವೀಡಿಯೋಸ್ ಪೂರ ನಿಕ್ಲೆ ಅಪ್ಲೋಡ್ ಆವೊಂದು ಪೋಪುಂಡು. ಓಕೆ ಬಾಯ್, ಟೇಕ್ ಕೇರ್.